ಮಾತೆರೆಗ್ಲ ಇನಿ ನಿಕ್ಲೆಗೆ ಲಾಸ್ಟ್ ಟೈಮ್ ವೀಡಿಯೋಡೆ ಪಂತೆ ಗಡಿಯಾರ ಉಂಟು ಪಂದು ಇನಿ ನೈಟ್ ಗಡಿಯಾರ ಅಂಚದು ಬತ್ತೆ ಎನ್ನ ಒಪ್ಪನ ಅಮ್ಮನಿಲ್ಲಗೆ ಅಜ್ಜಿಲ್ಲಾಗೆ ಇನ್ನಿತ ಗಡಿಯಾರದ ಶಾಸ್ತ್ರಗಳು ಪೂರ ನಿಕಲೊಟ್ಟಿಗೆ ನಾನು ಶೇರ್ ಮಾಡ್ರೆ ಐರ್ದೊಂಬು ನಮ್ಮನ್ನ ಇಲ್ಲಡಿ ಏರು ಮಾತ್ರ ಉಳ್ಳೇರಿಂದ ಪೂರ ನಿಕ್ಲಿಗೆ ಅಂತ ತೋಜಾವೆ ಇನಿ ಅವು ಗೈಸಿತೆ ಬಲಿ ಪೋಯಿ ಉಲೆ ಪೋಯಿ ನಿಕ್ಲಿಗೆ ದೊಡ್ಡ ನಿಲ್ಲನ್ನ ತೋಜಾವೆ ಅಂಜನ ದೊಡ್ಡ ನಿಲ್ಲಡಿ ಏರು ಮಾತ್ರ ಇತ್ತೆ ಉಳ್ಳೇರಲ್ಲ ತೋಜಾವೆ ಗೈಸ್ ಪೋಯ್ ಗೈಸ್ ತುಲೆ ಮೇರೆನ್ನ ಪಪ್ಪನ ಅಣ್ಣೆ ಏನ ದೊಡ್ಡಪ್ಪ ಮೇರು ಗಂಗಾಧರ್ ದೊಡ್ಡಪ್ಪ ಬಂದು ಬಕವಲ್ ತುಲೆ ಮೇರ್ ತುಲೆ ಎಂಗಲ್ಲ ದೊಡ್ಡ ಗಿರ್ಜಕ್ಕ ಬಂದು ಗಿರ್ಜಕ್ಕಿನಿ ಗಡಿಯಾರತೆ ಗಿರ್ಜಕ್ಕಿನಿ ಇಂಚ ಕುಸಿಟುಲ್ಲಾರ ಪೂರ ಬೈದರತೆ ಪೂರ ಬೈದೇರು ಇರ್ ಸೌಖ್ಯತೆ ಜೈ ದೇ ಗಾಯ್ಸ್ ಮೂತಲಿ ಮೂಜಿ ಮರ್ಮಲಲ್ಲು ಮೂಲು ಹೊಸಾತ್ ಒಂಜಿ ಈ ಸತಿ ಕಿಚನ್ ಬೈದೇರು ಏಪಲ್ಲ ಅವಲ ಒಂದು ಪುಣಿರಿಂದಾನೆ ಮೂಲು ಮೂರು ಜನ ದಾದ ಮಾಡ್ಕೊಂಡಿಲ್ಲಾರು ಅಕಲ್ನ ಖಾಲಿ ಬ್ಯಾಕ್ ಸೈಡ್ ಮಾತ್ರ ತೋಜಂದ ಕಣ್ಣು ಬಿಟ್ರೆ ಬುಜಿ ಫುಲ್ಲು ಪುಗೆ ಪುಗೆ ಕೋರಿ ಆ ಕೋರಿ ಬೇಯಿ ಒಂದೊಂದು ಮೂಲು ಕೋರಿ ಲಿಂಬೆ ಪುಜಿ ಪುಂಟೊಂದಿರ್ಲಿ ಗೀತಕ್ಕ ನಟಿಲ ಗಾಯ್ಸ್ ತುಲೆ ಮೂಲು ಎಂಕಲ್ನ ಸೊಂಟಿಲಂಡು ಸೊಂಟಿ ನಟ್ಟೆಂಗಲ್ಲ ಕಿನ್ನಿ ಬಿಟ್ಟಲಂಡು ಉಪ್ಪಚ್ಚಿ ಬಂಗಾರ ಉಪ್ಪಚ್ಚಿ ಗಾಯ್ಸ್ ನಿಕಲಿಗೆ ಹಿಂಗಲ್ಲ ಲವ್ ಸ್ಟೋರಿ ದೆಟ್ಟು ತಾರ್ಚಿಕ ಪನ್ನೊಂದಿತ್ತೆ ತಾರ್ಚಿಕನ ವೈಫ್ ಮೇರೆ ಎನ್ನ ಚಿಕ್ಕಮ್ಮ ಮಂಜಮ್ಮ ಮೂಲ್ತುಲೆ ಹಿಂಗಲ್ಲ ಮಾಮಿ ನೇರು ಎನ್ನ ಮಲ್ಲ ಮಾಮಿ ಮೇರು ಯಶೋಧ ಪಂಡ್ ತಿಲೆ ನೇರು ಫುಲ್ ತಾರ ಪೆರೆಪಿನೆಟ್ ಫುಲ್ ಬಿಸಿ ಇಲ್ಲೇರು ಅದೇ ಓಲುಪ್ಪನಿಗೆ ಆರು ಬೊಂಬೈದಾರೆ ಎನ್ನುತ್ತೆ ರೈಸ್ ಔಟ್ ಅದೇ मेरे कोरी वेरे जी रप्प पतोंद ಒಂಜಿ ತುಂಡು ಪತೊಂದು ಬತ್ತಾಂಡು ನೀರು ಹೋಗಲ್ಲ ಕೊಡ್ತಿನಕುಲು ಬಲ್ತೇರು ಯಾನು ಒಟ್ಟಿ ತಿಂತಿದ್ದಿ ಕಿಂಜಿ ಬಿಟ್ಟಿಲ್ಲ ಏನೊಟ್ಟು ಶೇರು ತಿಂತಿದ್ದೆ ಸಾಕು ಸಮೇತ ಉಂಟು ಹೆಚ್ಚುಂಡು ಉಪ್ಪು ಪುಳಿ ಖಾರ ಪುರ ಸರಿ ಸೂಪರ್ ಗೀತಕನ ಸೂಪರ್ ಉಂಡದೆ ಏಪ ಒಂಜಿ ನಕ್ಕನಾಗನೆ ಗೊತ್ತಾಪುಂಡು ಏತೋ ವರ್ಷ ಕೋರಿಯೇ ತಿನ್ನಲ್ಲ ಕಾನ್ ಕೋರಿ ಏಪ ಒಂಜಿ ಒರ್ಮ ಗಂಟೆ ಹಚ್ಚಿನ ಕಾತುಂದಿಲ್ಲ ಮುಕ್ಕೈದು ನೀವೇ ಬೇಜಾರು ಅಂತ 6 ವರ್ಷ ಬರ್ತಿನಾರು ಆರೆ ಮತ್ತು ಹೂ ಫಂಕ್ಷನ್ ಆರೆ ಅನ್ಕೊಂಡು ಕ್ರಮಬದ್ಧ ನಿಯಮ ನೀತಿ ಪೂರ ಕರೆಕ್ಟಾಗಿ ಮಾಡ್ತೀವಿ ಒಂಚೂರು ಆಚಾರ ವಿಚಾರಣೆ ಬರ್ತೀವಿ.
ಗಡಿಯಾರ ಗಣಪತಿಗೆ ಒಂಜಿ ಬರ್ತೀವಿ ಒಂದು ಆಗ್ತಾವ ಇದು ನಮ್ಮ ಕಾರ್ಯಕ್ರಮ ಮಲ್ತ ಪುಲ್ಲಾಂಡ್ ಇದು ನಮ್ಮ ಕೂರಿ ಕೊಚ್ಚಂದುಲ್ಲ ಅದೇ ಬಟ್ಪರ್ ಬಂದ ನಾನು ದುಮ್ಮು ಒಂದೇನೆ ನಮ್ಮ ಕಜಿಪ್ ಮಲ್ತದ್ದು ಒಂಜಿ ಗಣಪತಿ ಒಂಜಿ ಬಳಸುವ ಕಾರ್ಯಕ್ರಮ ಉಂಟು ಅವೆಲ್ಲ ಮುಂದರಿಸೋದು ಮತ್ತೆ ಅವು ಕಾರ್ಯಕ್ರಮ 3 ದಿನ ಇದೇ ನಗಲು ಮಲ್ದಿನ ಅದು ಕಾಲಾದ ಏಪಲೆ ರೇಪಣ್ಣ ಅಪ್ಪೆ ಮುಲ್ತಾರ ಏಪ ಉಳ್ಳೇರ ಅದ ಮೊಟ್ಟ ನಮ್ಮ ಒಂದು ನಡಪೊಡೆ ಒಕ್ಕೆ ಬಣ್ಣ ಮಕ್ಕಳು ನಮ್ಮ ಆರು ಮುಂದೆ ಇಟ್ಟಲ್ಲ ಜೋಕುಲು ಅವನು ಮುಂದರ್ಸೋಡು ಅದೇ ಅವು ಯಾಪಲ್ಲ ನಮ್ಮ ಗಡಿಯಾರ ಬಂಡ ಏನಾಗ್ತದೆ ಗಡಿಯಾರ ಬಂಡ ಮಾರಾಟ ಇರ್ಬೋದು ಅಲ್ತೊಂಜಿ ಸಾನ್ನಿಧ್ಯ ಆಗ್ಬೋದು ಅಲ್ಪೊಂಜಿ ಪರಕಬಾರ್ದು ಅಲ್ತ ಪ್ರಸಾದ ಅಂತ ಸ್ವಲ್ಪ ಒಂಜಿ ಗಡಿಯಾರ ಕೊಡ್ತೇವೆ ಕಾರ್ಯಕ್ರಮ ಅಪೂರ ಕಾರ್ಯಕ್ರಮ ಆಂಡ್ ಬಾರಿ ಖುಷಿತ ಕಾರ್ಯಕ್ರಮ ನನ್ನ ದುಮ್ಮುಗುಲ ಪ್ರತಿ ವರ್ಷಲ ಏರ ಆಂಡಲ ನಮ್ಮ ಮುಂದೆ ಇಟ್ಟು ಈ ನಮ್ಮ ಜಾಗದ ಅಕುಲು ಅಪ್ಪೆ ಮನೆ ಜೋಕುಲು ಏದಿತ್ತುಂಡಲ್ಲ ಅಕುಲು ಮುಂದರ್ಸಂಬೋದು ಅವು ಬಾಕಿ ದಿವಸ ಬಲ್ಲಿ ಅಪ್ಪೆಗೆ ತಪ್ಪಾಗ್ತೀನಿ ಅದೇ ಅದೇ ಅಕುಲು ಅವೇನು ಮುಂದರ್ಸಬಹುದು ಅಪ್ಪೆ ಕಾಡಾದಿ ಉಂದ ಅಣ್ಣಲ್ಲ ಅವನು ಬುಡ್ರ ಹಳ್ಳಿ ಒಂಜಿ ವೇಳೆ ಬುಡ್ಪುಂದ ಅನ್ನಲ್ಲ ಈಗಲೇ ಮಲ್ಪ ಸಾಧ್ಯದಿಂದ ಹಣ್ಣಲ್ಲ ಅಲ್ಪಂಜಿ ಬೋದು ನಮ್ಮ ಪರಕೆ ಬರೋದು ಊರ ಸಂಸಾರ ಸಂಸಾರ ಜೋಗುಳು ಸಂಸಾರ ಸಾಗರ ಊರ చెప్పలే మాత మాత చెప్పడు ఏ పూర దిగరా ఇది